ಮಾತೆರೆಗ್ಲಾ welcome to my mini vlog. ಯಾನ್ಲ ಅವ್ಯಾನ್ಲ ಫಸ್ಟ್ ಟೈಮ್ ಇರುವೆರೆ ಪಿದೈ ಪೋತೀನಿ. ಓಲು ಪಂಡ ಮುಲ್ಪನೆ ಬರಿಟೆ ಬ್ಲೂ ಫ್ಲಾಗ್ ಬೀಚ್ ಪಡುಬಿದ್ರಿ. ಸೊ ಮಸ್ತ್ ಎಡ್ಡೆ ಪ್ಲೇಸ್ ಉಂದು. ಕೆಲವು ಜೋಕುಲು ಉಲಾಯಿ ಪೂರ ಆಕ್ಟಿವಿಟೀಸ್ ಇತ್ತುಂಡು, ಆಂಡ ಎಂಕುಲು ಪೋನಗ ಕೆಲವು ಇತ್ತುಜಿ. ಇಂಚನೆ ಜಾರ್ಬಂಡಿದ ಚೂರು ಅಂಚಿತ್ತಿನ ಮಾತ್ರ ಗೊಬ್ಬರಗಿತ್ತೀನಿ. ಸೊ ಅವ್ಯಾನ್ ಯಾನ್ ಲೆಸೊಂದು ಪೋಯೆ. ಮೂಲೆ ಏಪಲ ಆಯಗ್ ಕುಲ್ದು ಬೋರ್ ಆವೊಂದಿತ್ತುಂಡು. ಐಕೋಸ್ಕರ ಆಯನ್ ಯಾನ್ ಲೆಸೊಂದು ಪೋಯಿನಿ. ಮಸ್ತ್ ಪಂಡ ಮಸ್ತ್ ಎಂಜಾಯ್ ಮಲ್ತೆ ಆಯೆ. ಮಣ್ಣಿಡ್ ಪೂರ ಗೊಬ್ಬುದು, ಅಲ್ಪ ಪೊಯ್ಯ ಪೂರ ಉಪ್ಪುಂಡು, ತೈಟ್ ಪೂರ ಗೊಬ್ಬುದು ಮಸ್ತ್ ಎಂಜಾಯ್ ಮಲ್ತೆ. ಅಂಚಾದ್ ಆಯಗ್ಲ ಖುಷಿ ಆಂಡ್, ಎಂಕ್ಲ ಪಿದಯಿ ಪೋದು ಆಯನೊಟ್ಟುಗು ಟೈಮ್ ಸ್ಪೆಂಡ್ ಮನ್ಪರೆ ಎಂಕ್ಲ ಮಸ್ತ್ ಖುಷಿ ಆಂಡ್. ಅಂಡ ಸಾಕ್ಲಾಂಡ್ ಒಂಚೂರು ಪತ್ತರೆಗ್ ಆಯನ್ ಅಂಚಿ ಇಂಚಿ ಪೋರೆ. ಆಯೆ ದೂರಡಲ್ ಬುರೋಂದು ಅವ್ಲು ತೂಲೆ ನಿಗುಲು ಅಲ್ಪ ಬುರೋಂದು ಜೊಸೋಂದು ಪೂರ ಇಟ್ಟು ಮಣ್ಣಿಡ್ ಪೂರ ಗೊಬ್ಬೊಂದಿತ್ತಾಯೆ. ಗೊಬ್ಬುದು ಗೊಬ್ಬುದು ಬಡ ಆಂಡ್ ಜೋರು. ಸೊ ನಿಗಲೆಗ್ ಒಣಸ್ ಎಂಕುಲು ತಿನ್ನೆಟ್ ಬಡಾಯಿನೆಟ್ ಎಂಕಲೆಗ್ ವೀಡಿಯೋಸ್ ಮನ್ಪರೆಗ್ಲ ಆಯ್ಜಿ. ಬೊಕ್ಕ ಅವ್ಯಾನ ಪಪ್ಪ ಅಡಿಗೆ ಬತ್ತೆ ಎಂಕಲೆನ್ ಲೆತ್ತೊಂದು ಪೋಯೆರ್. ಈತೆ ಎಂಕಲ್ನ ಮಿನಿ ವ್ಲಾಗ್. ಬಾಯ್.